ಹ್ಯಾಪಿ ದೀಪಾವಳಿ ಮಾತೆರೆಗ್ಲಾ ಮಗ ಬಲ ಹಾಯ್ ಮಾತರಿಗ್ಲ ನಮಸ್ತೆ. ಹ್ಯಾಪಿ ದೀಪಾವಳಿ. ಇನಿ ದೀಪಾವಳಿ ಅಂಚಾದ ಆಫೀಸ್ ಪೂಜೆ ಮಾತ ಉಂಡು, ಅಂಚ ಗುಡ್ದೀಪ ಸ್ಪರ್ಧೆ ಉಂಡು, ಅಂಚಾದ ಗ್ರ್ಯಾಂಡ್ ಅದು ಪಿದಾರ್ಥ ರೆಡಿ ಆತಿದ್ದೀನಿ ನನ್ನ ಅಮ್ಮನ ಸಾರಿ. ಸೊ ತುಲಿ ಇಂಚ ಉಂಡು ಬಂದು ಲಚ್ಚುನಲ್ಲೇ ತೊಂದು ಪೋಕ ಪಂದುಲ್ಲೆ ಲಚ್ಚುಗು ದೀಪಾವಳಿದ ಡ್ರೆಸ್ ಬೊಕ್ಕ ಬೈಯಗ್ ಪಾಡ್ನಿ ಇತ್ತ ಬುಕ್ಕೊಂಜಿ ತೊಂದು ಇತ್ತ ಇನ್ ಪಾಡ್ದೆ ಅಲ್ಲೆಲ್ಲ ತೋಪ ಬೆನಿಕ್ಲೆಗ್ ಇನ್ನು ಕಂಪ್ಲೀಟ್ ಬ್ಲಾಗ್ ದೀಪಾವಳಿದಾನೆ. ಏರ್ ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಮತ್ತೆ ದಯ ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಮತ್ತೆ ವಿಡಿಯೋ ಲಂಚಿನ ವಿಜಯ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಸಪೋರ್ಟ್ ಮಬ್ಲೆ ಪನ್ನೊಂದು ಒಳ್ಳಿದ ಬ್ಲಾಗ್ ಶುರು ಮಾಡ್ಫಗ. ಮೂಲುಲ್ಲ ಪಿದಾರ್ದು ಇನಿ ಕಂದಮ್ಮನ ಪಿಚಿಗಳೇ ತಂದು ಪೋಪಿನಿ ಇರ ಆಪಿಚಿ ಬಪ್ಪರೇ ಆಪಿಚಿ ಬಪ್ಪರೇ ತುಳು ಎಂಚಿ ತುಳಿಗೆ ಆಪಿಚಿ ಬಪ್ಪ ಹ್ಯಾಪಿ ದೀಪಾವಳಿ ಪಲ್ಲೆ ಪೂರ ರೆಗ್ಲ ಪಲ್ಲೆ ಹಾಯ್ ಪಂಡಿತನೆ ಹಾಯ್ ಪಂಡಿತ ಹ್ಯಾಪಿ ದೀಪಾವಳಿ ಪಲ್ಲೆ ಮೂಲ್ ತೂತು ಪಲ್ಲೆ ಹ್ಯಾಪಿ ದೀಪಾವಳಿ ಅಂದ್ರೆ ಮೂಲ್ ಪಲ್ಲೆ ಪಲ್ಲೆ ಹ್ಯಾಪಿ ದೀಪಾವಳಿ ಬನ್ನಿ ಇಂಚ ಬಂದೆ ಹ್ಯಾಪಿ ದೀಪಾವಳಿ ಮಾತೆರೆಗ್ಲ ಪಲ್ಲೆ ಅಲ್ ತಾಯಿ ಬೊಟ್ಟಿ ಅಲ್ಲ ಅಲ್ಲೇ ಪಿದಾಡ್ಗನಪ್ಪ ಪೋಯಾ ಪೋಯೆ పోయా ఆపిచ్చిపోయా లక్లే చండ కందమ్మ లక్లే తగే కందమ్మన అంగి తోపలే కందమ్మన చోకుండతే కందమ్మన అంగి చోకుండతే చోకుండా పోయా అంగి సೀರೆ ಬಾತೋ ಬೇರೆ ಫೋಟೋಗೆ ಹೋದ ಅಚ್ಚೆ ತುಲೆ ಬೆರಡ ಮಾತ್ರ ಮಾತಿರೊಂದಿಲ್ಲ ಅನ್ನ ಕುರ್ತಾ ಹೊಡತ್ತಿ ಆಫೀಸಡ್ ಪೂಜೆ ನಮ್ಮ ಪ್ರಜ್ವಲೇರು ಕ್ಯಾಮರಾ ಇಂಜೆ ಕ್ಯಾಮರಾ ಪುದಾರು ಇರ್ನ ನೆತ್ತ ಪುದಾರ ಇಂಜೆ ಕ್ರಿಯೇಷನ್ ಬುಕ ಫೋಟೋಗ್ರಫಿ ಅದ ಅಂದ್ರೆ ಓ ಫೋಟೋಗ್ರಫಿ ಪುದರ್ದಲ್ಲ ಪ್ರಜ್ವಲ್ ಕ್ಯಾಪ್ಚರ್ ಓ ಓಯ್ ಪೈ ಪೂಜೆಗೆ ಪ್ರಿಪರೇಷನ್ ಆಗುದುಂಟು. బొచ్చి అంచి పోచ్చి వీడియో కన్నా తూలేగి పొన్ను అంచమనుకును కుచ్చి సరి కుచ్చి కందమ్మ సరి కుచ్చి ఇందా పోచి నెప్పెరు బొచ్చి బల దదే ఊరెన్ బల్ల నిడి కందమ్మ బల లచ్చో ఇని మధు యాన్ వీడియో వరకు పూజ బని రచ్చి అవా పండునల యా పాడుವೆ ದೇ ಬಲೂಲಲಿಯಾ ಕಂದಬಲ್ಲ ಅಲ್ಲ ಪೂರ ತಿರ್ತು ವಾಡ್ನಿ ಅಚ್ಚೋ ಬಲ ಮಗ ಬಲ
లచ్చు ఎంచ పిలి వంపుడు మగ ఎంచ పిలి వంపుడు దంగటక్క వంపుడా అన్న మగ పిలియా మరి నిల్లడి వెత్తిందే పిలి ಮಕ್ಕಳು ಮರಣಿ ವೈದ್ಯನ ಎಲ್ಲರೂ ವೈದ್ಯನ ಇಲ್ಲಿ ಬಪ್ಪುಳಿತ್ತೆ ಸ್ವಾಮೀಜಿ ಬರ್ತೀರಿ ಎಡನೀರು ಶ್ರೀಮಠ ಮತ್ತೆ ಪಿಲಿ ನಲಿಪೇರು ಸುಮಾನ ಪಿಲಿ ನಲಿಪೇರು ಪಿಲಿ ಎಂಚ ನಲಿಪಿನ ಮಗ ಎಂಚ ನಲಿಪುನೆ ಮೊನ್ನೆ ಎಂಚ ನಲ್ತಿನ ಪಿಲಿ ಪಿಲಿ ಎಂಚ ನಲ್ತೀನಿ ಪಿಲಿ ಎಂಚ ಮಗ ನಲ್ತೀನಿ ಇಲ್ಲ ಬರ್ತೀನಿ ಪಿಲಿ ಪಿಲಿ ಬರ್ತೀನಿ ಮರಣಿಲ್ಲಾಗ ಅನಿಲ ಅಣ್ಣ ಹೌದುಂಟು ಪಿಲಿಗೆ ಈಗ ಪಿಲಿ ತಡೆ ಬೈದಲ್ ಲಚ್ಚು ಲಕ್ಲೆ ಹೊಸ ತಿಂದು ಲಚ್ಚು ಪಿಲಿ ಪಿಲಿ ಅಕ್ಕ ಅಕ್ಕ ಪಿಲಿ ಟಪಾತೆ पुंडरी एकानि सूत्रस्य ग्रहात् इमे या फलिनीर्या अमलापुष्पायाश्च पुष्पिणीः परिप्रसोदास्तानो ವೇದಿಕೆಯ ಎದುರು ಭಾಗದಲ್ಲಿ ಬಂದಿರುವಂತಹ ಅತಿಥಿಗಳೆಲ್ಲ ಆಸೀನರಾಗಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇನೆ. ಹಾಗೆಯೇ ನಮ್ಮ ಗುಡುದೀಪ ತಯಾರಿ ಸ್ಪರ್ಧೆ 2025ರ ಉದ್ಘಾಟನಾ ಸಮಾರಂಭವನ್ನು ಮಾಡೋದಕ್ಕೆ ನಮ್ಮ ಜೊತೆಗೆ ವೇದಿಕೆಯಲ್ಲಿ ಸ್ವಾಮೀಜಿಗಳು ಜಗದ್ಗುರು ಶ್ರೀ ಶಂಕರಾಚಾರ್ಯ ಸಂಸ್ಥಾನ ಎಡನೀರು ಮಠ ವೇದಿಕೆಯಲ್ಲಿದ್ದಾರೆ. ಅವರನ್ನ ಪ್ರೀತಿಯಿಂದ ಬರಮಾಡಿಕೊಳ್ತಾ ಇದ್ದೇವೆ. ಹಾಗೆಯೇ ಕಾರ್ಯಕ್ರಮದ ಅಧ್ಯಕ್ಷತೆ ಶ್ರೀಯುತ ಕೆ.ಎನ್. ಸುಬ್ರಹ್ಮಣ್ಯ ಅಡಿಗ, ಪ್ರಧಾನ ಅರ್ಚಕರು ಶ್ರೀ ಕೊಲ್ಲೂರು ಮೂಕಾಂಬಿಕಾ ದೇವಸ್ಥಾನ ವೇದಿಕೆಯಲ್ಲಿದ್ದಾರೆ. ಹಾಗೆಯೇ ಮುಖ್ಯ ಅತಿಥಿಗಳಾಗಿ ಸುಧನ್ವ ಬಿ ಲಿಖಿತಿನ ಫೋಟೋ ಶೂಟ್ ಅವನುಂಡು ಪೋದಿತ್ತಿನ ಪಲ್ಲೆ ಬಿರುವಾಸ್ ನೆಕ್ಸ್ಟ್ ಸರದಿ ರವಿಶಂಕರ್ ಭಟ್ ರವಿಶಂಕರ್ ಭಟ್ ನಮ್ಮ ಕಿಶನ್ ದುಲೆ ಸಪ್ಪೆಲ್ಲೆ ರೆಡಿ ರೆಡಿ ಪನೋಡು ತೆಜ್ಜಿ ಹೌದು ನೀವೆಂತ ಈಗ ಇಂಚಿನ ಯಬ್ಬ ಯಬ್ಬ ಏರೆಗೆ ಬೋದು ನನ್ನ ಅರೆಗ ಬಟ್ಟದ ನಮ್ಮ ರವಿಶಂಕರ್ ಭಟ್ರೆಗಳ ಒಂಜಿ ಪೊದ್ದು ಅವಡಿಗೆ ಪೊಣ್ಣ ಅವಡಿಗೆ ಕಿಶನ್ಗ ನಾರ್ದಾತ ನಮ್ಮ ಬೊಚ್ಚಿ ಅರ್ಧ ಅಶ್ವಿನಿಗ್ ಬೋಡ
ಗೊಚ್ಚಾ ಅಯ್ಯ ಬಾಲೆತ್ತ ಬಾಲೆ ಅಶ್ವಿನಿ ಬರ್ತಿಜಾನು ಕಿಸೆ ಕಿಂಚಕ ಇಂಚ ಅಂಚ ಇಷ್ಟನಿಗೆ ಪೂರ ಬಂದುಲ್ಲ ಲಿಖಿತ್ ಎಂಚ ಓ ಲಿಖಿತ್ ಎಂಚ ಪೋಸ್ ಪಾಡೊಚ್ಚು ಪನ್ನನೆ ಪಾಡ್ನಿಯ ಲಿಖಿತಿನ ಪಾಡ್ರ ಇಲ್ಲಿಗೆ ಇಂಗೇನ ಲಿಖಿತ್ ಬಂಡವ ನನ್ನ ಪೊಣ್ಣುಲೆನ ಸರದಿ ಫಸ್ಟ್ ಸುಮನ ವಿಡಿಯೋ ತೆಪ್ಪರಲ್ಲಿಗೆ ಜಾಸ್ತಿ ಆಟೋಮೆಟಿಕ್ ಚಂದ ಸಂತೂರ್ ಮಮ್ಮಿ ಇಂಚ ಅಂದೆ ಇಂಚ ಒಂಜಿ ಕರೆದುರು ಸೀರೆಡು ಬುರವೇ ನಂದು ಅದು ಕುಶಾಲ ಕುಶಲತ್ತು ಕೊಲಾಬ್ರೇಷನ್ ಕಾಂಟ್ಯಾಕ್ಟ್ ಮಾಡಿ ಪುದರೆಂಚ ಅತ್ತ ಫೋಟೋಗ್ರಾಫಿನ ಪುದರೆಂಚಗೆ ಸುಮಾನ ಗೋಪಾರ್ಪುಂಡು ಚಪ್ಪಡಿ ಒಂಜಿ ಪಾಸ್ಪೋರ್ಟ್ ಯಾವ್ಯ ಏತು ಏರು ತೀಯರೆ ಎಂಚ ಮೆಗ್ಗನ್ ಪುಗರ್ನು ತುಲಗೆ ಬಾಲ ಇಂಗ್ಲೆನ್ ಆಫೀಸ್ ಕೊಂಡಾಟದ ಬಾಲೆ ಅಂದ್ರೆ ಭವ್ಯ ಪೂಜಾರಿ ಅವರು ನಮ್ಮ ಜೊತೆಗಿದ್ದಾರೆ. ಅವರನ್ನ ಜೋರಾದ ಚಪ್ಪಾಳೆ ಮೂಲಕ ಈ ಒಂದು ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕವಾಗಿ ಸ್ವಾಗತಿಸಿಕೊಳ್ತಾ ಇದ್ದಾರೆ. ಎಷ್ಟು నాకు బ్రో ఫుల్ ఉంటుండే ఆఫీస్ తమ్మంగా నాకు ఫస్ట్ అన్న భరత్ బొక్క లిఖిత్ నడుతాయి నాకు ధరించిన గుర్తుజీ బొక్క యక్షిత్ ప్రజ్వల్ ಮುಲ್ಪ ರಡ್ಡು ನನ್ನ ರಡ್ಡು ಜನ ಉಳ್ಳನೆ ಮೂಲಲ್ಲಿ ಚೀಫ್ ಗೆಸ್ಟ್ ಯಾರಾ ಚೀಫ್ ಗೆಸ್ಟ್ ಕಾಂಪಿಟೇಷನ್ ಸಾಂಗ್